ಹಲೋ ಫ್ರೆಂಡ್ಸ್, ನಮ್ಮ ಇನ್ನಿ ಕಫಕ್ಕೆ ಒಂಜಿ ಇಲ್ಲಡೆ ಮದ್ದು ಮಲ್ತೊಂದುಲ್ಲ. ಒಂಜಿ ಇರುವ ಕಾಲದಾತ್ ಎಡ್ಡೆ ಮುಂಚಿಗೆತ್ತೋ ನೋಡು. ಒಂಜಿ ಆಜಿ ಲವಂಗ ಇಂಚ ಪೂ ಇತ್ತಿನ ಲವಂಗ ಗೆತ್ತೋ ನೋಡು. ಮೊಗ್ಗು ಇಪ್ಪೋಡು ಇಂಚ ಮೊಗ್ಗು ಇತ್ತಿನ ಆಜಿ ಲವಂಗ ಬೊಕ ಇರುವ ಎಡ್ಡೆ ಮುಂಚಿ ಕಾಳು ಬೊಕ ಜೇನುತುಪ್ಪ ಒಂಜಿ ಚಮಚ ಒಂಜಿ ಟೇಬಲ್ ಸ್ಪೂನ್ ದತ್ ಜೇನುತುಪ್ಪ ಒಂದು ಸುರುಕಿತ್ತೆ ಬೆಚ್ಚ ತೂಟು ಪೊತ್ತು ನೋಡು. ಕಾವಲಿ ಪಾಡ್ದು ಸರಿ ಫ್ರೈ ಆಗೋಡವು. ಒಂದು ಮಸ್ತ್ ಎಡ್ಡೆ ಹಾಕೊಂಡು ಕಫಕ್ ನಿಗುಲೋರ ಟ್ರೈ ಮಲ್ತುತ್ತೂಲೆ ಒಂದು ಕಫಕ್ ನಮ್ಮ ಸಿರಪ್ ಪುರಗೆ ತೊಂದವೆಡ್ದು ಇಲ್ಲಡೆ ಇಂಚ ಮಲ್ತದ್ದು ನಮ್ಮನೆ ಒಂದೇನು ಯೂಸ್ ಮಲ್ತದ ಮಸ್ತ್ ಎಡ್ಡೆ ಹಾಕೊಂಡು ದುಂಬುದ ಕಾಲಡ್ ಪೂರ ಇಂಚನೆ ಇಲ್ಲಡೆ ಮಲ್ತೊಂದಿತ್ತೀನಿ. ಉಂಚ ಪಿರ್ದ ಇದ ಮೆಡಿಸಿನ್ ಪೂರಕ್ಕೆ ತೊಂಡ ಕೆಲವು ಜನಕ್ಕೆ ಹೀಟ್ ಪೂರ ಹಾಕೊಂಡು ಇಂಚ ನಮ್ಮನೆ ಇಲ್ಲಡು ಮಲ್ತದು ತಿಂಡ ಒಂದಿಡ್ದಲ್ಲ ಹೀಟ್ಲ ಇಜ್ಜಿ ಎಡ್ಡೆ ಹಾಕೊಂಡು ಕಫಕ್ ಮಸ್ತ್ ಎಡ್ಡೆ ಹಾಕೊಂಡು ಒಂದು ಗೊತ್ತಾಕೊಂಡು ಇಂಚ ಕಾಯಿನ್ ಪಂದೆ ಎಡ್ಡೆ ಮಿಂಚಿ ಕೂಡ ಉಂಡು ಅಂಚನೆ ಲವಂಗದ ಮೊಗ್ಗು ಮಲ್ಲ ಹಾಕೊಂಡು ಈಗಲೇ ಗೊತ್ತಾಗ್ತು ಅನಗ ಇತ್ತೆ ಒಂದು ಫ್ರೈ ಆಗ್ತದೆ ಕಲೆಕ ನಾಮ ಒಂದಿನಂಜಿ ಕುಟ್ಟಾಣಿಗೆ ಪಾಡೊಂದು ಎಡ್ಡೆ ಪೊಡಿ ಮಲ್ತು ನೋಡು. ಕುಟಾಣಿ ಪಾಡೋದು ಒಂದು ಪೊಡಿ ಹಾಕೊಂಡು ಒಂದು ಫ್ರೈ ಆಗಿ ನಾವು ಹಿಡ್ದು ಅದು ಬೇಗ ಪೊಡಿ ಹಾಕೊಂಡು ದಲ ಬಂಗ ಇಜ್ಜಿ ಇದು ಮೆಲ್ಲ ಗೊತ್ತುള്ള ಒಂದು ಬೇಗ ಪೊಡಿ ಹಾಕೊಂಡು ಒಂದು ಇಂಚ ಎಡ್ಡೆ ಪೊಡಿ ಆಗೋದು ಕರೆಬಲ್ಲಿ ಇತ್ತೆ ಒಂದು ಪೊಡಿ ಆತಂಡಿ ಇತ್ತು ಪೊದ್ರಿಗೆ ಆಂಡೆ ಅವು ಇತ್ತೆ ಒಂದಕ್ಕೆ ಬೌಲ್ ಪಾಡೊಂದೊಂದೇನು ಒಂದು ಒಂದಕ್ಕಿತ್ತೆ ಹನಿ ಪಾಡೋ ನೋಡು. ಒಂಜಿ ಸ್ಪೂನ್ ದಾತ್ ಹನಿ ಪಾಡೊಂದೆ ಯಾನು ಚಿನ್ನ ಸ್ಪೂಂಡು ಅದಕ್ಕೆ ಬೋರ್ಡ್ ಹಾಕೊಂಡು ಹನಿ ಜಾಸ್ತಿ ಸಿರಪ್ ದಂಚ ಓಡೋದು ತೆಳುವಾದ ಹನಿ ಪಾಡೊಂದು ಸರಿ ಮಿಕ್ಸ್ ಮಾಡ್ತೇವೆ ನೋಡಿ. ಇಂಚ ಮಿಕ್ಸ್ ಮಾಡ್ತದ ಆಯ್ಬೊಕ್ಕ ಒಂಜಿ ಸ್ಪೂನ್ ಫುಲ್ಲು ಮಲ್ಲಗಲೆಗಾಂಡ ಒಂಜಿ ಸ್ಪೂನ್ ಫುಲ್ಲು ಗೆತ್ತೋ ನೋಡು. ಮಲ್ಲಗಲೆಗಾಂಡ ಕಿಂಜ ಜೋಕ್ಲೆಗಂದಾಂಡ ಒಂಜಿ ಈತ್ ಇಂಚ ನಕ್ಕಂಡ ನಕ್ಕಂಡ 10 ತಿಂಗಳದ ಉಳ್ಳಾಯ್ದ ಜೋಕ್ಲೆಗೆ ಈತೇನು ಹಾಕೊಂಡ ಅವಿ ಒಂತೆ ಮಲ್ಲ ಜೋಕ್ಲೆಗಾಂಡ ಒಂಜಿ ಅರ್ಧ ಸ್ಪೂನ್ ದತ್ ಕೊರೋಲಿ ಈಗಲೇ ಕಫ ಒಂತೆ ಮಸ್ತ್ ಜಾಸ್ತಿ ಇತ್ತಂಡ ಒಂದಕ್ಕೊಂತೆ ಶುಂಠಿ ದರಸ ಪಾಡೊಂದು ತಿನ್ನೊಲಿ ಅವಳ ಎಡ್ಡೆ ಹಾಕೊಂಡು ಇಜ್ಜಿ ಒಂತೆ ಕಫ ಇಪ್ಪುನಗುಲು ಒಂದೇನು 1 ಸ್ಪೂನ್ಗೆ ತೊಂಡರಡ ಹಣ್ಣು ಒಂದು ಟೇಸ್ಟೆಲ್ಲ ಎಡ್ಡೆ ಇಪ್ಪುಂಡು ದಲ ಮಸ್ತ್ ಒಂದು ಇಪ್ಪುಜಿ ಅಂಚೆನೆ ಉನ್ನೇನು ತಿಂದ ಆಯ್ಬೊಕ್ಕ 1 ಸ್ಪೂನ್ ತಿಂದ ಆಯ್ಬಕ್ಕ ಅರ್ಧ ಗಂಟೆ ನೀರು ಪರ್ರೆ ಬಲ್ಲಿ ನೀರ್ಗಿರ್ದಾಲ ಪರ್ರೆ ಬಲ್ಲಿ ಅರ್ಧ ಗಂಟೆ ಬೊಕ್ಕ ಬೊಟ್ಟು ನನಗೂ ಬೆಚ್ಚ ನೀರು ಪರ್ಲೆ. ಥ್ಯಾಂಕ್ ಯು. ಅಂಚನೆ ನಮ್ಮ ಚಾನೆಲ್ದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಶೇರ್ ಮಲ್ಪ್ಲೆ.